हाय फ्रेंड्स, गुड मॉर्निंग मातेरेगला वेलकम बैक टू मೈ ಚಾನೆಲ್ ಸಾಯಿ ತೊಳು ವ್ಲಾಗ್ ಎಂಚಲರ್ ಮಾತೆರ್ಲ ನಿಕುಲು ಮಾತ ಹುಷಾರುಲರ್ ಪಂದೇರ್ನುವೆ ಎಂಕಲ್ ಅಲ್ಪ ಉಡುಪಿಡ್ ಒಂಜಿ ಅಂಬಲ್ಪಾಡಿ ದೇವಸ್ಥಾನ ಉಂಡು. ಮಸ್ತ್ ಕಾರ್ಣಿಕದ ದೇವಸ್ಥಾನ. ಎಂಕುಲು ಫ್ರೈಡೆ ಅದು ಪೋಂದುಪ್ಪು ಆಡೆಗ್ ಮಸ್ತ್ ಎಡ್ಡೆ ಉಂಡು ದೇವಸ್ಥಾನ. ಇನಿ ಆನ ಪೋಂದುಲ್ಲೆ ಅವು ದೇವಸ್ಥಾನಗ್ ಐತ ಒಂಜಿ ವಿಡಿಯೋ ಕ್ಲಿಪ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಏರ್ಪುರ ಚಾನೆಲ್ ಗಿರಿ ನಂದಿನಿ ನಂದಿತ ಮೇಧಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ಹೇಷಿತಿ ಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ महिषासुरमर्दिनि रम्यकपर्दिनि शैलसुते सुरवरवर्षिणि दुर्धरधर्षिणि दुर्मुखमर्षिणि हर्षरते त्रिभुवनपोषिणि शङ्करतोषिणि कील्विषमोषिणि घोषरते धनुजनिरोषिणि दितिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते ऐ जगदम्ब मदम्ब कदम्ब वनप्रियवासिनि हासरते शिखरि शिरोमणि तुङ्ग हिमालय शृङ्गनिजालय मध्यगते मधु मधुरे मधुकैटभगञ्जिनि कैटभभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते ऐशतखण्ड विखण्डित रुण्ड वितुण्डित शुण्ड गजाधिपते रिपुगज गण्ड विदारण चण्ड पराक्रम शुण्ड मृगाधिपते निज भुज दण्ड निपातित खण्ड विपातित मुण्ड भटाधिपते जय जय हे महिषासुरमर्दिनि रम्यकपर्दिनि शैलसुते ಎನ್ನ ಏನಿತ್ತ ಈ ವ್ಲಾಗ್ ಈ ವಿಡಿಯೋ ತೊಟ್ಟಿಗೆ ಎಂಡ್ ಮಂತೊಂದುಲ್ಲೆ. ಏರ್ಪುರ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ. ಮಾತೆರೆಗ್ಲ ಬಾಯ್, ಟೇಕ್ ಕೇರ್.